ಎಂಕ್ ಬಂಡಾವ್ ಮಸ್ತ್ ಒಂದು ಅನ್ಕೋತೀನಿ ವಿಂಜನ ಬಂಗಾರ ತಗೋದಿಲ್ಲ ಬಂಗಾರ ಮರ ಅಂದಿಸ್ತಾನ ಎಂಕ ಮಾತ್ರ ದಾಲ ಇಷ್ಟೇ ಹೆಚ್ಚು ಪಂಡ ಇಟ್ಟು ಬಂಗಾರ ಮಾತ್ರ ಆಂಡಲ ದಾತನ ಇಷ್ಟೇ ಆಗ್ತು ಎಂತ ಓಪವೆನಿಗೆ ಪಂದು ನೆಟ್ ಏದು ಗ್ರಾಮ್ ಉಂಟು 10 ಗ್ರಾಮ್ 10 ಸ್ಟೋನ್ ಒಂದು ಕಲ್ಲಿಗೆ ಗ್ಯಾರಂಟಿ ಇಜ್ಜಿ ಅದು ಕಲ್ಲಿಜ್ಜಿ ಬಂಗಾರ ಎಪ್ಪುನಿ 10 ಗ್ರಾಮ್ 10 ಗ್ರಾಮ್ ಉಂಡಾಯ್ತು ಬಂಗಾರ ದಾದ ನಿಂಗೆ ಇಟ್ಟು ಮನಸ್ಸೆ ಇಜ್ಜಿ ಮತ್ತೆ ತೀಯರ ಪೊಂಡಪ್ಪಾಗ ಇತ್ತೊಂಚೂರು ಕಮ್ಮಿ ಆಡದ ಎಂಕಲಪ್ಪ ಕೊಂಚ ಜಾಸ್ತಿ ಪುನದೀಟ ಗ್ರಾಮಿಗೆ 14 ತಿಕ್ಕಾನುಂಟದ ಕೂಲಿಕ್ಕೆ ಅವು ಸಂತೆದ ಐಟ್ ಕಲ್ಲ ಸೈಡ್ ಹೋಗ್తుంది 14 ಇತ್ತು ನಾನು ಸಾರ ಎತ್ತನತ ಗ್ರಾಮಿಗೂ 14,000 ತೆನ್ಮನದು ಚಿಲ್ಲರೆ 14,000 ಏತ ಇತ್ತನು ಅಪ್ಪಾಗ ಪೋದೆ ಎಂಕಲ್ ಇದೀನಿ ಅಂದಕ್ಕೆ ಏತು ಬಂಗಾರಿಗೆ ತಾತನ ಗೊತ್ತುಂಡೆ ಒಟ್ಟಿಗೆ 1,80,000 ಆತದ 1,80,000 ಆತನ ಈ ಬಂಗಾರದ್ದು ಬಾ ಯಾ ಮುತ್ತದ ಪಾಟಲ್ ಎಂಕ್ಲಂದೇಕ್ಲ ಮ್ಯಾಚ್ ಹೆಜ್ಜಿ ವೈಕ್ ಆಡಿ ಅವು ಮುತ್ತುದ ಅಂದು ಪಾಡ್ನಾಗ ಸೋತೋದಿನ ಇಂದು ತುಲೆ ನೇ ಪಾಪಾಗ ಮನ್ಪಾದನ ಬಂಗಾರ ಅಪಾಗ ಏತು ಮಸ್ತ್ ಕಮ್ಮಿ ಇತ್ತು ನಾ ಅಕ್ಷಯ ಆತಿತ್ಯ ಅಕ್ಷಯ ಆತಿತ್ಯ ಅಂಚ ಬಂಗಾರ ಈ ಲಕ್ಕ ಕೊರ್ದು ಮಹಾಲಕ್ಷ್ಮಿ ಇರಬಹುದು ಬಂಗಾರ ಪೋಚಿ ಹಾಲ್ ಟೀಚರ್ ಅವ್ರು ಜೋಕ್ರು ಅಕ್ಷಯ ಆತಿಥ್ಯ ಹಾಲಿಗೆ ಪನ್ಪನಿ ಐನ್ ಕೊರ್ದು ಅಲ್ಲಿ ಪಿರಂಜಿ ಬಂಗಾರ ದೆಪ್ಪನಿಗೆ ಅಂಚ ಬಂಗಾರ ದೆಪ್ಪನ ಇತ್ತು ನಮ್ಮನೆ ಪೋ ದೆಪ್ಪಡು ಬಂಗಾರ ಅಕ್ಷಯ ಆತಿಥ್ಯ ಪಂಡ ಬಂಗಾರ ದೆಪ್ಪು ಮಾತು ಅವ್ ಪಾಪದಕ್ಲೆ ನುಕ್ಕು ಪಾಡ್ನಿ ಪಂಡ ಅಕ್ಷಯ ಆತಿಥ್ಯ ಮುತ್ತದ ಮಾಲೆ ಎಲ್ಲ ಕೊರ್ಕೊಂಡು ನಾವಿಲ್ಲ ಪೆನ್ನೆಂಟಿದ್ದ ಎನ್ನ ಮುತ್ತದ ಮಾಲೆ ಕೊರಚ್ಚ ಬೆಂಕಿ ಓಡುದಿಲ್ಲ ಶೋಕ್ತೋಜು ಈ ತೆಲಿಯ ಒಂದು ಮಾತ್ರ ಡೈಮಂಡ್ ಅಂದಕ್ಕೆ 30,000 ಆತನು ಬಾಲೆ ಇತ್ತೆ ಕಾಲದ ಜಾಸ್ತಿ ಬಂಗಾರ ಮನ್ಪಾರ ಅಪ್ಪಜಿ ರೆಗ್ಲ ಪಾಡ್ಯಾರ್ಲ ಅಪ್ಪಜಿ ಬಂಗಾರ ಮನ್ಪಾರ್ಲ ಅಪ್ಪಜಿ ತೆಲಿಯ ತುಂಡು ಪೀಸಿಗೆ ನೀತಿಲಿಯ ರಿಂಗ್ಗೆ ಎನ್ನಾಗಲ್ಲ ಅದೇ ಕಾಸುಂಡು ತೀರಕೊಂಡು ತಾಲಿಚ್ಚಿತಲು 30,000 ಪಂಡ ಅಂದೆ ಒಂಜಿ ಚೂರು ಮಲ್ಲ ತೂಕ ಅಂತ ಪನ್ನಾಗ ಕೈ ಪಾಡ್ರೆ ಪಾಪ ತಕ್ಲಂಚನಿ ನಮ್ಮ ಲೆಕ್ಕದ ಅಂತ ಒಂದು ಪೋದಿಪ್ಪು ವೈಕ್ ಕೈಕಂದು ಆಡು ಪಂದಾಗ ಪಾಪ ದಾಖಲೆಗಿಂದು ಬಂಗಾರದ ಅಂಗಡಿ ಅದು ಪಾಪ ದಾಖಲೆಗಿಂದು ಬಂಗಾರದ ಅವನ್ಜಿ ಓಪನ್ ಅನ್ಪು ಸಂತೆದ ಪಾಪ ದಾಖಲೆ ಬಂಗಾರ ಪಾಡ್ರಜ್ಜಿ ಈತೆ ಪಾಪ ದಾಖಲೆಗೆ ತುಂಡು ಆತ ಮಾತ್ರ ಆಡ್ನಿ ಇನ್ನು ಒಂಗಿಲ್ಲ ಇಂದುಲ ಮ್ಯಾಚ್ ಇನ್ನೊಂದು ಡೈಮಂಡ್ ಒಂದು ನಂದು ಕೊಂಚ ವರ್ಷ ನಮ್ಮ ಊರಲ್ಲಿ ಮಾಡ್ಸೋದು ಒಂದು ಡೈಮಂಡ್ ಅಂಚ ಯಾನು ಸ್ಟೋರಿ ಅಂಚ ಖಾಲಿ ಒಂಜಿ ಒಂದುದೇ ಇದ್ದನ ಬಂಗಾರದೇ ಇದ್ದನ ನಾನು ತೀರ ಬಂಡ ಪಾಪದಕ್ಲೆ ಬರೋ ಬಂಗಾರ ಪಾಡರ್ನ ಇಜ್ಜಿ ನಾನು ಮದಿಮೆಗೆ ಪೊನ್ನು ಜೋಕ್ಲೆಗೆ ಮದಿಮೆ ಅನ್ಕೊಂಡ ನಾನು ಏತು ಬಂಗಾರ ಒಂಚೂರು ಚೂರು ಏತು ಬಂಗಾರ ಬಂದ್ಪೋಡು ಆತ ಮಾತ್ರ ಒಂಚೂರು ಕೊರ್ರತ್ತಂತೆ ಒಂಜಿ ರಡ್ಡು ಪವನದ್ದು ಮೂಜಿ ಪವನದ್ದು ಜಾಸ್ತಿ ಬಂಗಾರ ಕೊರ್ರೆನೆ ಆಪ ಜಾನ ದುಂಬು ಪುರ ತೀರ ಪೋಂಡ ಎನ್ನ ಮದಿಮೆನಾಗ 25 ವರ್ಷ ದುಂಬೆ ಹೆಂಗೆ ಸಾಧಾರಣ 10 ಪವನ್ ಬಂಗಾರ ಪಾಡ್ದಾರ ಅಂದ ಅಪಾಗ 25 ವರ್ಷ ಆಗು ದುಂಬು ಇತ್ತೆ ಅವೇ ಬಂಗಾರ ಟ್ರಯಲ್ ಮಾಡ್ಕೊ ಗಂದೆ ಕಾಡಿನಿ ದಾದಾ ಇದು ನೆಕ್ಕೆ ತಾಪಂಕೇನು ಇನ್ನೊಂದು ಎಕ್ಸ್ಟ್ರಾ ಬರೀಟು ದೀಕಲ್ಪ ಮಿನಿ ಶೋಕದ ಅದನ್ನ ಕಮ್ಮಿ ಬಜೆಟ್ ಇದಲ್ಲ ಕಮ್ಮಿ ಅಂಗಡಿಗೆ ಹೋಗಿ ಎಲ್ಲಿ ಅಂಗಡಿ ಮಲ್ಲ ಅಂಗಡಿಗೆ ಮಲ್ಲ ಅಂಗಡಿ ಅತ್ತ ಕಲ್ಯಾಣ ಹಿಡ್ದು ಇದನ್ನ ಬಂಗಾರ ಇರ್ಬೋದಿತ್ತು ಅದು ಹೆಂಗೆ ಅಪ್ಪಗಲ್ಲ ಹೆಂಗೆ ಇಷ್ಟ ಜನ ಬಂಗಾರದ ದಾದ ನಿಕ್ ಬಕ್ಕ ಒಂದು ಆಸೆ ಇದು ಪೋಯಿ ನೆಕ್ ಎಂದೆತ್ತೀನಿ ಬಕ್ಕ ದಾದೆಕ್ಲಾತ್ ದಾದ ಪಂಡ ಹೆಂಗೆ ಗೊತ್ತುಂಡೆ ಎಂಕಲ್ ನಂದೆಕ್ ನಮ್ಮ ಏತು ಕಾಸು ತಂದು ಅದಿಪ್ಪ ಅವೇ ಕಾಸು ನಂಗೆ ಮನ್ಪಾರ ಅಪ್ಪನಿ
ಲೆಕ್ಕ ಜಾಸ್ತಿ ಮಲ್ಲೆ ಮತ್ತೆ ಒಂಜಿ ಚೂರು ಮಲ್ಲಾಗ ಸೋಕೊಂಡು ಪಣದ ಕೈ ಪಾಂಡ ಲೈಕ್ 3 ಲಕ್ಷ 4 ಲಕ್ಷ ಪಂತೇರು ನಮ್ಮ ಬಜೆಟ್ ಒಂಜಿ 2 ಲಕ್ಷ ಅಂಚೆ ಪುರ ಪತೊಂದು ಪೋದಿತ್ತನ ದಾಲ ಕಣ್ಣಿಗೆ ತೋಜಿ ಬಂಗಾರೆ ಕಣ್ಣಿಗೆ ತೋಜಿ ಇತ್ತನ ನನ್ನ ಪೊಂಜೋಕುಲು ನಾನೇ ಮಲ್ಲ ವಿಷಯ ತೀರವನ್ನ ಮದುವೆ ಮನ್ಪುನ ಈ ಬಂಗಾರದ ಪಾರ್ದೇವಿನಿ ಮದುವೆ ತೀರಪುನ ದಾಲೆ ಬಂಗಾರದ ಡಿಸೈನ್ ಹೆಂಗ ಕಲ್ಪ ಓಲ ಒಂಜೆಲೆಂದು ಓಲ ಆಯ್ಜಿ ಓಲ ತೀರಪೊಂಡ ತನಗ ಪನ್ಪುರಿ 10 ಗ್ರಾಮಕ್ಕೂ ಪುರ ದಾದ ಬಂಗಾರ ದಾಲ ತಿಕ್ಕಿನಿಜ್ಜಿ ದಾಲೆಜ್ಜಿ ಈ ಬಂಗಾರಗೂ ನೂಲಿಗೆ 1,80,000 ಪಂಡ ಮಸ್ತ್ ಮಸ್ತ್ ಕಾಸ್ಟ್ಲಿ ಬಂಗಾರ ಪಂಡ ಕೊಂಜೋಕ್ಲೆ ಮದುವೆ ಮನ್ಪುನ ನಾವು ಇಂಚ ಬಂಗಾರನ ಮಲ್ಲೆ ಜೋಲು ಪಂಡ ಸಂತೆದ ಪಾರ್ದೆ ಮದುವೆ ಅನ್ಪು ಬಂಗಾರ ಏರೆಗಳ ಪಾರ್ದೆ ಮದುವೆ ಅಂತಾರೆ ಇಜ್ಜು ಕೊಂಜ 2 ಅಭಿ ಪಂತೀನಿ